ಪೋಪುನಿಲ್ಲ ರೆಡಿ ಆತಿಜೆ ಆಯ್ರ ರೆಡಿ ರೆಡಿ ಮನ್ಪುನೇನು ಬರ್ಚಿದ ಬರ ನಮ್ಮ ನರ್ತೊಂದು ಬಂದಿಲ್ಲ ಮುರಣಿ ಕಾಡಿ. Hi guys, welcome back to my YouTube channel. ಬೊಕ ಮಾತೆಂಚೊಲ್ಲರ ನಿಕ ಚಾಪರ್ದಂడి ಚಾಪರ್ದಚ್ಚಿ ಕಾಲು ಚಾಪರಿ ನನ್ನ ತಿಂಡಿ ಬುಕ್ಕ ತಿಂಪು ಪಂಡ ಐತೆ ಬಾಯರುಂಡು ತುಲಿ ಕಾಂಡ ಕಾಂಡದ ಫುಲ್ ಮೈದುಂಡು ತುಲೆ ಒಂಥರ ಉಂಡು ತುಲೆ ಮೈದ್ ಫುಲ್ ಅಂಚ ಇನಿ ದಾದ ಪಂಡ ಬೇಜಾರ್ಲ ಉಂಡು. ಪಂಡ ಮೆಸ್ಸಿ ಮಾವಲ್ತೆ ಪುಚ್ಚೆ ಕಣ್ಣದಿತ್ತ ಅಂಚ ಪುಚ್ಚೆನು ಲೆತ್ತೊಂದು ಪೋಪು ಪಿರ ಇಲ್ಲಾಗ ಐತೆ ಇಲ್ಲಾಗೆ ವಾಪಸ್ ಆಂಡ ಮಸ್ತ್ ದಿನ ಆಂಡ ಬರ್ತದೆ ಅಂಚಾದ ಇತ್ತಲೆ ಬಾರಿ ಬೇಜಾರು ಅಂದು ಇತ್ತೆ ನೆಡ್ಡೆ ಅಂದ್ರೆ ತೊಡಿ ಗೊಬ್ಬರ ಒಂದಿತ್ತು ನಮ್ಮೊಟ್ಟಿಗೆ ಅಂಚ ಇನ್ನಿಲೆ ಪೋಪು ಅಂಚ ಆಯ್ತು ಬಲ್ಲಿ ನಮ್ಮ ತುಕ್ಕ ಬಲ್ಲಿ ಆಶಿ ಮುಳ್ಳಲೆ ಅಲ್ಲಿ ಆಯ್ ಗೊತ್ತೇ ಇಜ್ಜಿ ಪೋಪುಣೆಂದೆ ಮಂಚಿ ಪೋಪುಣ ಇಲ್ಲಾಗ ನಮ್ಮೆ ನಮ್ಮೆ ಪೋಪುಣ ಇಲ್ಲಾಗ ರೆಡಿ ಆತಿಜೆ ಆಯ್ರ ರೆಡಿ ಆತಿಜೆ ತುಲ ಡ್ರೆಸ್ ಪಾಡಿಚೆ ರೆಡಿ ಆತಿಜೆ ಪೋಂಬೆ ರೆಡಿ ನಮ್ಮೆ ನಮ್ಮೆ ಮ್ಯಾಚಿಮ ನಮ್ಮೆ ಕೇರ್ ಇಜ್ಜಿ ತುಲೆ ಪೋಪುಣ ಒಂಜಿ ಟೆನ್ಷನ್ ಇಜ್ಜಿ ఆయన ಎಲ್ಲುಂಡು ಆಯ್ಗೆ ಪೋಡು ಬಂಡದು ತುಲೆಗೆ ಆರಾಮಡುಂಡು ಇಂದು ದಾದಪ್ಪ ಮೆಸ್ಸಿ ತುಲೆ ಫುಡ್ ದಂದು ಪೂರ ಬಾಕ್ಸ್ ಪೂರ ಪೊದ್ದೆ ಪೋಪು ಇಂದು ತುಲೆ ನೆಕ್ ಇಷ್ಟನೇ ಇಜ್ಜಿ ಪಾಯರ ಇಂದು ಪೋನ್ ತಿರ್ತು ಪೋಂದುಂಡು ಮಂಚದಡಿಕ್ ಲಕ್ ಪೋಯ್ ಇಜ್ಜಿ ತೋಜುಡು ಅವು ತುರಿ ಪರೇಂಡು ರೆಡಿ ಮನ್ಪುನೇನು ಬರ್ಚಿದ ಪೂರ ಮೊನ್ನೆ ಬರುತ್ತಕ್ಕ ತಿಂಡಿ ಪೂರ ತಿಂದಾಂಡ ಕಾಂಡಿನಿ ಆಗಿತ್ತು ಪೋಪುಣ ಗೊತ್ತೇ ಜೈತ್ ಗೊಬ್ಬಳ ನೆನ್ನಿದೆ ಸೇಲೆ ನನ್ನ ಸೇಲೆ ಸರ್ ನಾನು ನನ್ನ ಸೇಲೆ ಸ್ಟಾರ್ಟ್ ಬಂತ ಕುಂತವನಿ ಇಜ್ಜಿ ಅಲ್ವಾ ಪೋಪುಡು ಟೆನ್ಷನ್ ಇಜ್ಜಿ ಐಕ್ ಪೋಪುಣ ಗೊತ್ತು ನಿಂತುಲಿಂದೆ ಐಕು ಸರಿ ಐಕ್ ಬಾರಿ ಇಂದು ಐಕ್ ಬಾರಿ ಇಷ್ಟ ಬರ್ಚುನೆ ಬಂಡ ಯಾಪರ ಅಂಚೆನ ಅವು ಬರ್ಚಿನ ಬುಡ್ಪುನೆ ಇಜ್ಜಿ ಬರ್ಸೊಂದೇ ಪೊಡೆ ಬರ್ಚಿನ ಯಾವ ಮೆಸಿಮ ಯಾವತ್ತ ಯಾವ ಬೋಟಿಗೆ ಮ್ಯಾಕ್ಸಿಮ ಪೋಪುನೇ ಇಲ್ಲ ಹಿಂಗೆ ಬೇರೆ ಬೇಜಾರಾಪುಂಡು ಖುಷಿ ಆವಂತೆ ನಿದ್ದಿನ ನಾನು ಅಲ್ಪ ನಾನು ಚೆರಿನ ಫ್ರೆಂಡ್ಶಿಪ್ ಲೇಜಿ ನಮ್ಮೊಟ್ಟಿಗೆ ಗುಬ್ಬೇರ್ಲೇಜಿ ಉಂಟಾ ಮ್ಯಾಚ್ ಮೆಂಚಿನ ಉಂತುಜಿ ಇಲ್ಲಿ ತುಲೆ ಇಲ್ಲಿ ಪೋಪಡ ಒಂದು ಆಟೋ ಕಟ್ಟೊಂದುಂಡು ಜನರಂದೆ ಕಾರ್ ಬಂತಾನೆ ನಾನು ಬಡ್ಚಿ ಪೋ ಈ ಉಂತು ಜಾತ ಬಡ್ಚಿ ಉಂತು ಜನ ಬಡ್ಚಿ ಉಂತು ಜಾತ ಅಯ್ಯೋ ಯಾವ ಪೋಯ್ ಯಾವ ನಾನು ಪಾಡ ಬಲ್ಲ ಅಪ್ಪುಚ್ಚಿಗೆ ದೆಂಗದುಕೊಳ್ಳೊಂದುಂಡು ಏ ಬಲ ಮ್ಯಾಚಿ ಮ್ಯಾಕ್ಸಿ ಬಲಮೆ ಪೋಯ್ ಮೇ ಪೊರ್ತಾಂಡು ಬಲ ಏ ಬಲ ಆಯ್ತು ಅಡಿಕೆ ಬೋಯ್ ಆಯ್ತಾ ಕೋದ್ರಿದ್ದು ಬಳಬೆ ಕಬ್ಬೆ ಅವಳು ಅಲ್ಪ ಬೋದು ತಿರ್ತು ಬೋದು ಜೈದೆ ಆಯ್ ಪಿರ ಅಡ್ಡೆಗೆ ಪೋಪು ನಿಟ್ಟೆ ಪೋಪು ನಮ್ಮನ್ನ ಗೊಬ್ಬ ಒಂದಿಲ್ಲ ಐಕ್ ಇಷ್ಟ ಇಜ್ಜಿನಿ ಬಲಮೆ ನಿಕ್ಕು ಬುಕ್ಕ ನೆರ್ಪೇರ ಏತ್ ದಿನ ಅಂಡ್ ಬತ್ತದ ಅರೆಗಲ ಬೇಜಾರಾವು ನಾನು ನೀನು ಕನಕ ಬಾಬಾ ಹ್ಮ್ ಟಾಟಾ ಮೇಶ್ ಟಾಟಾ ಅಂಡ್ ಮಸ್ತ್ ಖುಷಿ ಆವಂತು ನೀತಿ ದಿನ ಗೊಬ್ಬರ ಪೂರ ಬಾರಿ ಬುದ್ಧಿ ಇತ್ತು ನಮ್ಮ ಲೆಪ್ಪನ ಪೂರ ಬರಂತುಂಡು ಒಂಥರ ಬೋರ್ಲ ಅಂದ್ ಜನ ಖುಷಿ ಆವಂತು ಬೇಜಾರಾಪುಂಡು ತಪ್ಪುಂಡಿಲ್ಲ ಐಕ್ಲ ನಾನು ಸಮಯ ಬೋರ್ ಅದ ನಮ್ಮ ಮಸ್ತ್ ಜನ ಇದ್ದಾರೆ ಅಲ್ಪಾನ ಜನ ಇದ್ದಾರೆ ಗಿಜಿ ಗಿಜಿ ಜನ ಅಂತು ಐಕ್ಲ ಅಡ್ಡ ಅಂತು ನಾನು ಸಮಯ ಐಕ್ಲ ಬೋರ್ ಪಾಪ ಗೊತ್ತಿದ್ದೆ ಪಿರ ಬೋಪಣ ಇಷ್ಟ ಇದ್ದಿಲ್ಲ ಅಲ್ಪ ತಿಂದು ಜಿತೆ ನಾನು ಕೊಡಿ ದಡಿಯಾ ಐದು ತುಂಬಿತ್ತೆ ಚೆರಿ ನಡ್ಕೊಂಡು ಚೆರಿನ ಪಿದೈ ಕಟ್ಟದ ಐಕ್ ಪಿದೈ ಅವಡದ ಐಕೋಸ್ಕರ ಬರೀ ಪಿದೈ ಆ ಚೆರಿನ ಚೆರಿ ನಡಲೆ ತಂದು ಪೋಯಿ ಆಯ್ತು ಫ್ರೆಂಡ್ ಲಾಸ್ಟ್ ಮೀಟ್ ಆಯ್ತಾ ಪಾಪನೆಂದ ಪಾತೆರ್ ಲಾಸ್ಟ್ ಅವು ದೂರ ಅಂತ ತಗೊಂಡು ಚೆರಿ ಹಾಂ ಬೇಜಾರ ಚೆರಿ ನಿನ್ನ ಫ್ರೆಂಡ್ ಅವು ಇದು ಅಲಂಚ ತಗೊಂಡಿದ್ದು ಪಿಲಿ ಬತ್ತಲಾಗ ಹಾಂ ನೈಕ್ ಕ್ಯಾರೇಜ್ ನಿಕ್ಕು ಬರ್ ಚಾಣ್ ನನ್ನ ಬಾಯ್ ಪರ್ ಬಾಯ್ ಯಾವ ಸರಿ ಬಾಯ್ ನನ್ನ ಬಾಯ್ ಮನ್ ಪೋಯ್ ಯಾವ ಯಾವ ಪೋಯ್ ಅರೆ ಬಾಯ್. Road ಪೋಯಿ ಬಲಿ ನಮ್ಮ ನರ್ತೊಂದು ಬಂದಿಲ್ಲ ಮುರಣಿ ಗಾಡಿ ಪೋಕೊಂಡು ಅಲ್ಪ ತುಳಿ ರಡ್ಡು ಗಾಡಿ ಬೊಕ ಗೈರ್ಲ ಬಂಗ ಆಯ್ಟ್ ಮುಟ್ಟ ಚೂರು ಉಪ್ಪುನೆ ಪಂಡದು ನರ್ತೊಂದು ಪೋಂದಿಲ್ಲ ತುಲೆನ್ ತುಲೆ ಇಲ್ಲಿ ಪೂರ ಫ್ಲ್ಯಾಟ್ ಉಂಡು ಮನ್ಮದಾಂಡೆ ಇತ್ತ ನಮ್ಮೆಲ್ಲ ಪೋಂದಿಲ್ಲ ಅಲ್ಪ ಉಂಡು ನಮ್ಮ ತೂಯಿನ ಪೆಟ್ಟಿಗೆ ಉಲೈ ಪೋಂಡು ಅಲ್ಪ ಫುಲ್ ಸರ್ಚ್ ಮಂದೊಂದು ಇಲ್ಲ ಪಂಡ ಮಸ್ತ್ ದಿನ ಅಂಡದ ನಮ್ಮೆಲ್ಲ ಅಡಿತದ ಅಂಚದ ಐಕ್ ಪೊಸ ಇಲ್ಲ ತೋಜು ತೋಜುಡು ಅಂಚದ ಉಲೈ ಉಂಡು ಪಕ್ಕ ಪೋಂದಿಲ್ಲ ತುಲೆ ನಮ್ಮ ಇತ್ತೆ ಹೋಟೆಲ್ಗೆ ಬೈತದ ಪಂಡ ದಾಲ ಕಾಂಡ ದಾಲ ತಿನ್ನೋದು ಹೋಗ್ತೀನಿ ಅನಂತ ಕಾಲು ಚಾಪರದ್ದು ಹೋಗ್ತೀನಿ ಅಕ್ಕ ದಾಲ ತಿಂಚಾರ ಅಂಚೆಲ್ಲ ಹಾಕೊಂಡು ಬ್ರಷ್ ಮತ್ತೊಂದು ಪೋಯಿನೇನೆ ಮ್ಯಾಶ್ ಕೊರ ಅಂಚೆ ಕೊರ್ದು ಬತ್ತಿತ್ತೆ ಹೋಟೆಲ್ ಬಡ ಒಂದು ಚೋರು ಚಕ್ರ ಅಂಚೆ ಈ ಹೋಟೆಲ್ ಅಂಡಿ ಓಲು ನಮಗೂ ತೋಚಿದ್ದೀನಿ ಪೂರ ಆ ಸೈಡ್ ಪಿನ ಏರು ಬಚ್ಚುನತ ಫಾಯರ ಅಂಚೆ ತಿಕ್ಕಂಡಿದ್ದೆ ನಮ್ಮ ಮಸಾಲೆ ದೋಸೆ ಆರ್ಡರ್ ಮಾಡಿದ್ದೆ. ನಮಗೆ ಮಸಾಲೆ ದೋಸೆ ತಿನ್ನೋದೆ ಮಸ್ತ್ ದಿನಲ್ಲ ಅಂತ ಆರ್ಡರ್ ಮಾಡ್ತೀನಿ ಬರೋದು ಬಡ ಒಂದು ಚೋರು. ತುಲೆ ಮಸಾಲೆ ದೋಸೆ ಬೈದೆ ನಾನು ತಿನ್ಕಣಮ್ಮ ಫಸ್ಟ್ ಬಡ ಒಂದು ಫಸ್ಟ್ ತಿಂದು ಬರ್ಪ. ತುಲೆ ಒಂಜಿ ಹೊಟ್ಟೆ ತೋಟ ತೂಯರೆ ಜಸ್ಟ್ ಕಬಂದಲ ವೆಜ್ ತೋಡು ಬುಕ್ಕ ಚಾಯ ಬುಕ್ಕ ಕಷಾಯ ಚಾಯನೆ ಯಾರು ಬೆದ್ದ ಆಗ್ತದೆ ಕಾನು ಕಾನು ಸಮಲ ಆಗ್ತದೆ ಚೌಳಿ. ಮಸಾಲೆ ದೋಸೆ ಮಾತ್ರ ಉಂಟು. ಚಾಯ್ ಬೆಚ್ಚ ನೆಕ್ ಮಾಡ್ತೀನಿ. ಅಂಡ್ ಒಂದು ಚಟ್ನಿ ಅಂಚೆ ಸಾಂಬಾರು ಟೇಸ್ಟ್ ಅಂತ ಸಾಂಬಾರು ಚಟ್ನಿ ಅಂತ ಇತ್ತೆ ವಡೆ ತಿಂದ ಆಗುವಲ್ಲ ತಿಂತಾರೆ. ಮಸಾಲೆ ದೋಸೆ ಮಾತ್ರ ಇಡ್ತಾರೆ ಮಂಜಿ ಪೋಯ್ ಇದಾ. ಹಾಂ, ಯಾನ್ ಗಾಡಿ ದಂಡೆ ಪೊಪ್ಪನ ಬದಲು ಇತ್ತು ಎದುರುಕೊಂಡ್ಲೆ ಓಲಲ್ ಪಂಚರ್ ಮಲ್ಪ ಮುಲ್ಪ ಗಾಡಿ ತಿಂತಾನೆ ಅಂದು ದೊಂಬು ಬಂಡ ತುಲೆ ಕಾಂಡೆ ಕನೆ ಅದು ಮೊರ್ಮೊರೆ ಅಂದು ದೊಂಬು ಒಂದು ಬಂಡ ದೊಂಬು ಪಾ ನನ್ನ ಪೋಯಿಲ್ಲಾಗ ಎಪ್ಪೋ ಬಂಜಿ ಜಿಂಜಿ ನನ್ನ ಮುಲ್ಪ ಕುಳ್ಕಂದಪ್ಪಣೆ ನಾನಿತ್ತೆ ಪೋಯಪ್ಪ ಪೊಡಿಂಡೆ ಓಲ ಅವಿ ಕಾಣ್ಲಕ್ಕ ಪೋಪುನ ತೆಂಗು ನಿತ್ರಲ ಬರೋದುಂಟು. ಓಲ ಹಿಂಗೆ ಕಣ್ಣಮಲ್ಲಿ ಚಿಂಗ್ ಕಣ್ಣಿತರ ಜಾಕಳಂತು ಪಾಪ ಇನ್ನೊಂದು ದಿನ ರಜೆ ತಿಕ್ಕುದಿನ್ನೆ ನಿದ್ರಲ ಪೂರ ಅಲ್ಲ ಅದಕ್ಕುಂಟು ಮ್ಯಾಚಿ ಮನೆ ಇರ್ದು ಅಂದ್ರೆ ಚೆರಿಕೆ ಇರಲಿ ಚೆರಿಕೆ ಒರ್ಚೆ ಚೆರಿ ಚೆರಿಕೆ ಡ್ಯಾಪದ ನಿಕ್ಕಿನ ಆತು ಒಂದು ಅಂಡಲ ಒಟ್ಟಿಗೆ ಫ್ರೆಂಡ್ಸ್ ಎಲ್ಲ ಕಾದು ಇತ್ತು ದೂರ ದೂರ ಅಂಡೆ ಗೊತ್ತಿಜ್ಜ ಅಂಡಲ ಈಗಿತ್ತ ಪೋತನ ವಿಷಯ ಗೊತ್ತಿಜ್ಜಿತ್ತೆ ಚೆರಿಕ್ ನಾನು ಐಕಿತ್ತ ಗೊತ್ತಾಡ್ದೆ ಅಪ್ಪ ನಾವೇನು ಪಿದೈ ಕಟ್ಟದ ಅಂಚಾದ ಆಯ್ತಾ ನಮ್ಮಲ್ಲ ಮಸ್ತ್ ಮಿಸ್ ಮಾಡ್ತಾರೆ ನಾವೆಂದ ಬಣ್ಣ ಮಸ್ತ್ ಜಾಲಿ ಅಂದ್ರೆ ಇಷ್ಟು ಖುಷಿ ಅಂದ್ರೆ ಗೊತ್ತಾರೆ ಪೂರ ಬೇರೆ ಅದು ಯಪ್ಪ ಹಿಂಗಂತೂ ನನ್ನ ದಾಳ ಬಡಿಸಿ ತಿಂದ್ರೆ ದೊಡ್ಡ ಅಂದೆ ಬಚ್ಚಿರದ ತೊಂದ್ರೆ ಅಂತಾರೆ ದೊಡ್ಡ ಬಚ್ಚಿರದ ತೊಂದರೆ ಬಂತೇರೆ ಅರ್ನೊಂಜಿ ಬಚ್ಚಿರದ ಅಪ್ಪನಿಗೆ ಜೇರ್ ಪಂಡ್ಲ ಬಚ್ಚಿರ ಬಚ್ಚಿರ ಬಚ್ಚಿರೇನೆ ಅಂಚಿತೆ ಓಲ ನಮ್ಮಿನ ಕೊನೆ ಜನ ಬುಕ್ಕ ಅದಕ್ಕೆ ಕೊಯ್ ಜನ ಹನ್ನೆರಡು ತಿಕ್ಕು ಏತ್ ಸಲ ಪಂಡೇರಂದಿಜ್ಜಿ ಬಣ್ಣಗ ಬಚ್ಚೆ ತೊಲೆ ಬಚ್ಚದೆ ಇದು ಕರೆಕ್ಟ್ ನೆನಪ ಹೊಡ್ತ ಅನ್ನೋದು ಪಣ್ಣಗಂಜಿ ನೆನಪ ಅಂಡ ಒಂಜಿ ಭಾಗ್ಯ. ಅವು ದೊಂಬುಗಾಚಿ ತೋಜೊಂದಿಲ್ಲ ಇಜ್ಜಿಲ್ಲ ಸೂರ್ಯ ನಮ್ಮೊಟ್ಟಿಗೆನೆ ಬರೋದು ತೋಜೋಡಿ ನಾನು ಓಮೆಟ್ ಕ್ಯಾಮರಾ ಬಂದ ನಂಚೆನೆ ಒಂದು ಫೈನಲ್ ತುಲೆ ಇಲ್ಲಾಗ ಬತ್ತಾ ಯಪ್ಪ ಬಚ್ಚಿದ್ ಪೋಂಡು ಕಾಂಡು ಬೇಗ ಲಕ್ಕದ ತಂಚಾದ್ ಲಕ್ಕದ ಸೀದಾ ಪೋಯಿನ ಚುರುಕುಲ ಆಗ್ತದೆ ಅಚ್ಚ ಪೋದು ಬತ್ತ ಮಲ್ಲೆ ಜಿತ್ತೆ ಪುಚ್ಚರಿ ಕುಡ್ದು ಬತ್ತಾರೆ ನಾಂಡು ನಾನು ಯಾಪಣ ನಕ್ಕ ರಜೆ ನೆಕ್ಸ್ಟ್ ವಾರ ಅವಳೆ ಅನ್ಪಿ ಗೊತ್ತಿಚ್ಚಿ ಕಾಲೇಜ್ ಸ್ಟಾರ್ಟ್ ಅನ್ನ ಪೂರ ಬಂಗ ಆಪಣ ತಂಚಾದಿನಿ ಕುಡ್ದು ಬತ್ತ ಅಂಚಿತ್ತೆ ಅಂಡ್ ಅಂಚೆನೆ ಅಂಚೆನೆ ಈ ಲಾಗ್ ಎಂಡ್ ಮಂತಂದಿಲ್ಲ. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like and share. Bye.